ತುಳುನಾಡ್ದ ತಮ್ಮನಗು ಪರ್ಬಗು ಆಂಚನೆ ಲೇಸ್ಗ್ ಆನಿಡ್ದಿಂಚಿ ಇನಿ ಮುಟ್ಟಲ ಮಲ್ತೊಂದು ಬರೋನಿತ್ತಿನಂಚಿತ್ತಿನ ಈ ರಡ್ಡ್ ಅಟ್ಟಿಲ್ ಇನಿ ನಿಕ್ಲೆಗಾದ್ ಚೂರ್ಲ ಪೊರ್ತು ವ್ಯರ್ಥ ಮಲ್ಪಂದೆ ಅಟ್ಟಿಲ್ ಸುರು ಮಲ್ಪಗ. ಇಂಥ ಅಟ್ಟಿಲಿಗೆ ನಮ್ಮ ರಡ್ಡಿ ಕಿಲ ತಾತ ಚರ್ಮ ದೇದಿನ ಕೋರಿ ಹದಾತುಂಡು ಮಲ್ದಿ ಒಂದಾನೆಂಟೆ ಸಂಕಲ ಉಂಡು ಪಲ್ಲೆಲ ಉಂಡು. ಒಂಜಿಲಿ ಚಿಮ್ಚಿಡ್ ಪತ್ತುನಾತ ಮಂಜಲ್, ಒಗ್ಗರಣೆಗೆ ಒಂಜರೆ ಎಲ್ಲಿ ಚಿಮ್ಚಿಡ್ ಪತ್ತುನಾತ ಸಾಸೇಮಿ, ಒಗ್ಗರಣೆಗೆ ಒಂಜಿ ಮಲ್ಲ ಚಮಚೆಡ್ ಪತ್ತುನಾತ್ ಬೇಸೊಪ್ಪು, ಒಂಜಿ ಕಂಡ ಬೆಳ್ಳುಳ್ಳಿ ಚೂಲಿ ಸೊಲ್ತಿ ಒನ್ಲೆ, ನಮ್ಮ ಮುಲ್ಪ ಮೂಜಿ ನೀರುಳ್ಳಿನ ಸಣ್ಣ ಮೂರ್ತಿ ಒಂದ ನಿಕ್ಕಲ ಆಜಿ ಮುಟ್ಟ ಗಲಸಲೆ. ಕಾಲೇಡ್ದ ಅರ್ಧ ಗಟ್ಟೆದಾತ ಕೊತ್ತಂಬರಿ ತೊಪ್ಪು ಸಣ್ಣ ಮೂರ್ತಿ ಒನ್ಲೆ, ರಡ್ಡು ಇಡೀ ತಾರಾಯನ್ನು ಪಿರೆದಿ ಒನ್ಲೆ, ಒಂಜಿಲಿ ಚೆಂಚೆಡ್ ಪತ್ತುನಾತ್ ಪುಣಿಕೆದ ಪುಲಿ, ಉಪ್ಪು ರುಚಿಕ್ ತಕ್ಕ, ತಾರಾಯ್ದ ಎಣ್ಣೆ ಮುಟ್ಟ ಮುಟ್ಟ 80 ml ದಾತ. ಈ ಅಟ್ಟಿಲಿಗೆ ನಿಕ್ಲೆಗ್ ಒಂಜಿ ಕಪ್ ದಾತ್ ಪಂಡ ಮುಟ್ಟ ಮುಟ್ಟ 100 ಗ್ರಾಮ್ಸ್ ದಾತ್ ಚಿಕನ್ ಸುಕ್ಕ ಮಸಾಲ ಪುಡಿ ಬೋಡ ಹಾಕೊಂಡು ಒಂದು ಬಾರಿ ಒಂಜಿ ಸ್ಪೆಷಲ್ ಚಿಕನ್ ಸುಕ್ಕ ಮಸಾಲ ಪುಡಿ ದಾಯ ಪಂಡ ಒಂದು ಓ ಅಂಗಡಿಲ ತಿಕ್ಕುಜಿ ಆನ್ಲೈನ್ಲ ತಿಕ್ಕುಜಿ ಒಂದೇನು ಮಲ್ಪೊಡಾಂಡ ನಮ್ಮ ಒಂಜಿ ವಾರದ ಮಲ್ದಿನ ಚಿತ್ತಿನ ವೀಡಿಯೋ ತೋಡ ಹಾಕೊಂಡು ಅವು I button ಉಂಡು, ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಉಂಡು, ಅಂಚಿನ ವೀಡಿಯೋದ ಹಾಕಿದ ಎಂಡ್ ಸ್ಕ್ರೀನ್ಲ ಉಂಡು. ಇತ್ತೆ ತಾರಾಯನ್ ಪೊತ್ಪುಗ ಐಕ್ ಬೋಡಾದ ಇಂಚಿನ ಒಂಜಿ ಬಣಲೆ ತುಡ್ದಿಲೆ ಬಣಲೆಗಂತ ಬೆಚ್ಚ ಮುಟ್ಟನಾಗ 20 ml ದಾತ್ ತಾರಾಯದ ಎಣ್ಣೆ ಮೇಪ್ಲೆ. ಎಣ್ಣೆ ಕಾಯನ್ ಬನ್ನಗ ಪಿರಿದಿತ್ನ ತಾರಾಯ್ ಪಾಡ್ದ ಲಾಯ್ಕ್ ಪೊತ್ಪುಲೆ. ಇತ್ತೆ ತಾರಾಯ್ದ ಪೂ ಲಾಯ್ಕ್ ಕಂದಾತನತೆ ನನ ಸ್ಟವ್ ಬಂದ್ ಮಲ್ಪ್ಲೆ. ಆಜಾದ್ನ ಮಲ್ಪೆರೆ ಇಂಚಿನ ಒಂಜಿ ಮಲ್ಲ ಬಾಜನ ತುಡ್ದಿಲೆ ಬಾಜನಗಂತ ಬೆಚ್ಚ ಮುಟ್ಟನಗ ಅಚ್ಪ ml ದಾತ್ ತಾರಾಯ್ದ ಎಣ್ಣೆ ಮೇಪ್ಲೆ. ಎಣ್ಣೆ ಕಾಯನ್ ಬನ್ನಗ ಸಾಸಮಿ ಪಾಡ್ಲೆ, ಸಾಸಮಿ ಪಟ ಪಟ ಪುಡವನಗ ಬೇಸೊಪ್ಪಾಡ್ಲೆ, ಅಂಚನೆ ಚೂರಿ ಸೊಲ್ದಿನ ಬೆಳ್ಳುಳ್ಳಿ ಪಾಡ್ದ ಲಾಯ್ಕ್ ಮಕ್ಳೆ. ಇತ್ತೆ ಸಣ್ಣ ಮೂರ್ತಿ ಇತ್ತಿನ ಅಂಚಿತ್ತಿನ ನೀರುಳ್ಳಿ ಅವಿನ ಬಾಡವೇರೆಗೆ ಒಂಜಿಯಲ್ಲಿ ಗೀಸೆಲ್ ಚಮಚದಾತ ಉಪ್ಪೆರ್ಕದ ಮಕ್ಳೆ. ನೀರುಳ್ಳಿ ಲಾಯ್ಕ್ ಬಾಡೊಂದು ಬನ್ನಗ ಮಂಜಲ್ ಪಾಡ್ದ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ. ಇತ್ತೆ ಲಾಯ್ಕ್ ದಿಕ್ಕ ದೀತಿನ ಚಿತ್ತಿನ ಕೋರ್ದ ತುಂಡುಲೇನ್ ಪಾಡಂಪೊಲೆ. ಪುಂಟು ದೀತಿನ ಪುಣಿಕೆದ ಪುಲಿತ ನೀರನ್ನು ಮೈಪ್ಲೆ. ಮೂಜಿಯಲ್ಲಿ ಗೀಸೆಲ್ ಚಮಚದಾತ ಉಪ್ಪಿರ್ಕ್ಲೆ. ಚಿಕನ್ ಸುಕ್ಕ ಮಸಾಲ ಪುಡಿ ಪಾಡ್ಲೆ. 2 ಕಿಲೋ ತಾತ ಕೂರ್ದ ಮಾಸಗು 1 ಕಪ್ ದಾತ್ ಚಿಕನ್ ಸುಕ್ಕ ಮಸಾಲ ಪುಡಿ ಬಕ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ. ಪನೀತ್ ಪಂಡ ಒಂತೆ ನೀರು ಮೈಪ್ಲೆ, ಜಾಸ್ತಿ ಮೈಪುನಿ ಬುಡ್ಚಿ ದಯ ಪಂಡ ಬಕ್ಕ ಆಜಾವೆರೆಗ್ ಬಂಗ ಆಪುಂಡು ಬಕ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ. ಇತ್ತೆ ಹದಾ ತೊಟ್ಟು ಮುಚ್ಚಲ ಪಾಡ್ದು 20 25 ನಿಮಿಷ ಬೇಯ್ಪಲೆ. ಸುಮಾರು 20 25 ನಿಮಿಷ ಬಕ್ಕ ನಿಕ್ಲೆ ತೂಲೆ ಕೋರಿ ಏತ್ ನೀರು ಬುಡ್ತುನು ಪಂಡದು ಇತ್ತೆ ವರ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ. ಇತ್ತೆ ಕೋರಿ ಬೇಯ್ದಿನ ಇಜ್ಜ ತೂಲೆ ಬೇಯ್ತಿತ್ತಂಡ ಒಂತೆದ ಪೊತ್ತು ದೀತಿನ ಚಿತ್ತಿನ ತಾರಾಯ್ ಪಾಡ್ಲೆ. ಸಣ್ಣ ಮುರ್ದಿತ್ತಿನ ಚಿತ್ತಿನ ಕೊತ್ತಂಬರಿ ತೊಪ್ಪಿರ್ಕ್ಲೆ. ಇದಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ. ಕೋರಿ ಬೇಯ್ದಿಂಡ ಇಜ್ಜ ಪಂಡತು ಓಡಾಂಡ ಕೋರಿದ ಗಟ್ಟಿದ ಭಾಗ ಪಂಡ ಪಲ್ಯದ ಭಾಗ ಅಗ್ಗಿ ತೂಲೆ ಅವಗ್ಗೇರೆ ಆಂಡ ಕೋರಿ ಬೇಯ್ದಿಂಡು ಪಂಡದ ಅರ್ಥ. ತಾರಾದ ಪೂಪಾಡಿ ಬಕ್ಕ ಜಾಸ್ತಿ ಪೊರ್ತು ಮಕ್ಪೇರೆ ಪತ್ತೆರೆ ಇಜ್ಜಿ 5 ನಿಮಿಷ ಮಕ್ತನ ಯಾವು ಅಂಚನೆ ಎಡ್ಡೆ ಚಿಕನ್ ಸುಕ್ಕದ ಲಕ್ಷಣದಾದ ಪಂಡ ಆಜಿದ ಪೋಡು ಲಾಯ್ಕ್ ಆಜಿದನತೆ ನನ್ನದಾಲ ಇಜ್ಜಿ ಸ್ಟವ್ ಬಂದ್ ಮಲ್ಪೊಲೆ. ಸುರುಕಾದ ಮೂಜಿ ಕಪ್ಸ್ತಾತ ಇಡ್ಲಿ ದರಿನ ಕಡಿಮೆ ಕಡಿಮೆ 2 ತಾಸು ನೆನಪೆ ನೆನಪೆ ತಾವರ ಕಡೆ ಅನುಕೂಲ ಆಪಣತೆ. ಅಂಚಿನ ಮೂಜಿ ಕಪ್ಸ್ತಾತ ಇಡ್ಲಿ ದರಿಕ್ 1 ಕಪ್ ದಾತ ಉರ್ಪೆಲರಿನ ಬೇತೆ ನೆನಪಲೆ. ಉರ್ಪೆಲರಿತ ಬದಲು ಪೊಲ್ದು ಉರ್ಪೆಲ್ ಇಲ್ಲಡೆತ್ತನ ಗಲಸುನ ಎಡ್ಡೆ 2 ತಾಸು ಹಾಯ್ಬೇಕ ನನಿತೀತಿನ ಚಿತ್ತಿನ ಉರ್ಪೆಲರಿನ ಆಯ್ತ ನೀರನ್ನು ಅರ್ತೊಂದು ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರಡ್ ದೆತ್ತೊನ್ಲೆ. ಕಡೆಯವರೆ ಫ್ರೆಶ್ ಮುರ್ತೆದ ಕಲಿ ಗಲಸ್ಲೆ ಗುತ್ತಿಗೆದ ಬುಡ್ಚಿ ಬಕ ಇನಿತ ಅಟ್ಟಿಲ್ಲು 1 ಕಪ್ ದೇಡ್ದು ಜಾಸ್ತಿ ಕಲಿ ಗಲಸುನಿ ಬುಡ್ಚಿ. ಕಡೆಯವನಗ ಬೋಡುತ್ತನ ನೀರು ಗಲಸದು ಮಿಕ್ಸಿ ಚಾಲು ಮಲ್ತದು ಈ ನಮನೆ ಸಣ್ಣ ಕಡಲೆ ಕಡೆದಿನ ಇಂಚಿನ ಒಂಜಿ ಮಲ್ಲ ಬಾಜ ನೋಡಿದೆ ತನ್ಲೆ. ಇತ್ತೆ ಅವೇ ಬ್ಲೆಂಡರ್ ಜಾರ್ಡ್ ನನೆತಿತ್ತಿನ ಚಿತ್ತಿನ ಇಡ್ಲಿ ದಾರಿನ ಆಯ್ತ ನೀರನ್ನು ಅರ್ತೊಂದು ದೆತ್ತೊನ್ಲೆ. ಅಂಚಿನ 3 ಕಪ್ ತಾತ ಇಡ್ಲಿ ದರಿಕ್ 1 ಕಪ್ ದಾತ ತಾರೆದ ಪೂ ಗಲಸ್ಲೆ. ಇತ್ತೆಲ ಕಡೆವನಗ ಕಲಿ ಗಲಸ್ಲೆ. 3 ಕಪ್ ತಾತ ಇಡ್ಲಿ ದರಿಕ್ 1 ಕಪ್ ದೇಡ್ ಜಾಸ್ತಿ ಕಲಿ ಗಲಸ್ನಿ ಬೊಡ್ಚಿ. ಬೋಡು ತಂಡ ನೀರ್ ಗಲಸೊಲಿ. ಬಕ್ಕ ಮಿಕ್ಸಿ ಚಾಲ್ ಮಲ್ತದ ಈ ನಮೂನೆ ಒಂತೆ ಜರಿ ಜರಿ ಕಡೆಲೆ. ಇತ್ತ ಕಡೆ ದಿನ ಬಂದ ಅವೇ ಮಲ್ಲ ಬಾಜನಗ್ ಮೈಪ್ಲೆ. ಉಪ್ಪು ರುಚಿಕ್ ತಕ್ಕ ಪಂಡ ಉಪ್ಪು ಪ್ರಮಾಣ ತಕ್ಕ ಪಂಡ ಮೂಜಿಯಲ್ಲಿ ಗೀಸೆ ಚಮಚದಾತ ಉಪ್ಪೇರ್ಕದ ಲಾಯ್ಕ್ ಮಿಕ್ಸ್ ಮಲ್ಪೆ. ಬಂದ ಏತ್ ದಪ್ಪ ಉಪ್ಪೋಡು ಏತ್ ತೆಲ್ಪು ಉಪ್ಪೋಡು ಪಂಡ ತೂದು ಅಂದಾಜಿ ಮಲ್ತೊನ್ಲೆ. ಪಂಡ ಇಡ್ಲಿ ಬಂದದ್ದು ಹಿಡ್ದು ಒಂತೆ ತೆಲ್ಪು ಉಪ್ಪೋಡು. ಒಂದೇ 4 ತಾಸು ಉರ್ಗಾಂಡ ಯಾವು. ಕರಿಪಾಡ್ನ ಅಟ್ಟಿಲು ರಾತ್ರಿ ಇಡೀ ಉರ್ಗ ಎರಡ ಲಗಾಡಿ ಬೊಬ್ಬುಣಿಯೇ ಲಗಾಡಿ ಬೊಬ್ಬುಡು. ಇತ್ತೆ ಇಂಚಿನ ಇಡ್ಲಿ ತಟ್ಟೆನು ಒಂತೆ ಸನ್ಫ್ಲವರ್ ಎಣ್ಣೆ ಗ್ರೀಸ್ ಮಲ್ಪ್ಲೆ. ಸನ್ಫ್ಲವರ್ ಎಣ್ಣೆ ಗಲಸ್ ನೀಡ್ದಾವರ ತಯಾರಾಯ ಬಕ್ಕ ದೆಪ್ಪೆರೆ ಸುಲಭ ಆಪುಂಡು. ಅಂಚಿನ ಇಲ್ಲಡೆ ಇಂಚಿನ ತಟ್ಟೆ ಇಡ್ಲಿದ ತಟ್ಟೆಲಿ ಎತ್ತಂಡ ಅವೆನ್ನ ಸನ್ಫ್ಲವರ್ ಎಣ್ಣೆ ಗ್ರೀಸ್ ಮಲ್ತೊನ್ಲೆ. ಇತ್ತೆ ಉರ್ಗುದ್ನ ಬಂದನು ಇಡ್ಲಿ ತಟ್ಟೆಡು ಮುಕ್ಕಾಲ ಅಂಶದಾತ ಮೈಪ್ಲೆ. ಅಂಚಿನ ತಟ್ಟೆ ಇಡ್ಲಿದ್ದ ತಟ್ಟೆಗ್ಲ ಉರ್ಗುದ್ನ ಬಂದನು ಮುಕ್ಕಾಲ ಅಂಶದಾತ ಮೈಪ್ಲೆ. ಇತ್ತೆ ಪ್ರೆಷರ್ ಕುಕ್ಕರ್ ನಮ್ಮ ನೀರಿನ ಕೊದ್ದಿರ ದೀತ ಸಿಕೆ ಪೋರೆ ಸುರು ಆವನಗ ತಟ್ಟೆ ಇಡ್ಲಿದ ಸ್ಟ್ಯಾಂಡ್ ಅಂದಿಲೆ. ಇತ್ತೆ ಪ್ರೆಷರ್ ಕುಕ್ಕರ್ದ ಲಿಡ್ ಪಾಡ್ದು ವೆಯ್ಟ್ಸ್ ದ ಬದಲು ಇಂಚ ಲೋಟೆ ದೀಲೆ ಬೊಕ್ಕ ಅರ್ಧ ಗಂಟೆ ಬೇಪಲೆ. ಇತ್ತೆ ತೊಂದ್ರೊಡು ಸಿಕ್ಕೆ ಪೋರೆ ಸುರು ಆವನಗ ಬಂದ ದೊಟ್ಟಿತ್ತಿನ ಇಡ್ಲಿ ತಟ್ಟೆನ ತಿವಂಪೊಲೆ. ಇತ್ತೆ ಮುಚ್ಚಲ ಪಾಡ್ದು ಅರ್ಧ ಗಂಟೆ ಬೇಪಲೆ. ಸುಮಾರು ಅರ್ಧ ಗಂಟೆ ಆಯ್ಬಕ್ಕ ಪ್ರೆಷರ್ ಕುಕ್ಕರ್ದ ಮೆತ್ತಿ ದೀತಿನ ಚಿತ್ತಿನ ಲೋಟೆನ್ ದೆಪ್ಪಲೆ. ಅಂಚನೆ ತೊಂದ್ರದ ಮುಚ್ಚಲುಂದ ದೆಪ್ಪಲೆ. ತೂಲೆ ಮಾರ ಲಾಯ್ಕ್ ಬೇಯ್ದುಂಡು, ಉಬ್ಬುದು ಬೇಯ್ದುಂಡು. ಅಂಚನೆ ಕುಕ್ಕರ್ಡ್ ಬೇಪಾದಿ ನಾವುಲ ಬಾರಿ ಲಾಯ್ಕ್ ಬೇಯ್ದಿನಿ, ಬಾರಿ ಲಾಯ್ಕ್ ಬೇಯ್ದುಂಡು.